ಗೈಸ್ ಸುಡಲ್ ದಿಂಜಿನ ಸೊಲ್ಮೆಲು ಎನಿತ್ತ ಟಾಪಿಕ್ ದಾದ ಬಂಡ ಮಸ್ತ್ ಹೆಲ್ಪ್ಫುಲ್ ಆಪುನ ಟಾಪಿಕ್ ಪತ್ತ ಬೈದೆ ಕೆಲಸಕ್ಕೆ ಜನ ಬೋಡ ಅಂದ್ ಕೇಂದಿಪ್ಪೇರು ಐಕೆ ನಂಜಿ ಅಕ್ಕ ಬಂದಿತ್ತೀರು ಒಂಜಿ ವಿಡಿಯೋ ಮಂತ್ ಪಾಡು ಬೇಲೆ ಎತ್ತಂಡ ಅಂಕ್ಲೆ ತಿಕ್ ಲೆಕ್ಕ ಮಲ್ಪುಲ ಒಂಜಿ ಯೂಟ್ಯೂಬ್ ವಿಡಿಯೋ ಅಂತ ಪಾಡ್ಲ ಬಂದಿತ್ತೀರು ಅಂಡ್ ಅಕ್ಲ ಪರ್ಮಿಷನ್ ಜನ ನಮಗೆ ವಿಡಿಯೋ ಅಂತ ಪರ ಹಾಪುಜಿ ಓಲದ ಡ್ರೆಸ್ ಆಡು ಒಂಜಿ ಬೇಲದ ವಿಷಯ ಅಲ್ಲ ಅಕ್ಲ ಪರ್ಮಿಷನ್ ಜನ ನಮಗೆ ವಿಡಿಯೋ ಅಂತ ಪರ ಹಾಪುಜಿ ಅಂಚಾರು ಪಂಡೆರ ಯೂಟ್ಯೂಬ್ ಪಾಡು ನಿನ್ನ ಅಂದ್ ಅಂಚದ್ಯಾನು ಅವೇನಿ ಟಾಪಿಕ್ ಪತ್ತೊಂದು ಬೈದೆ ಯಾಮನ್ನ ಟಾಪಿಕ್ ಇಷ್ಟಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪೆ ಪ್ಲೀಸ್ ವಿಡಿಯೋ ತೆಗೆದು ಸಪೋರ್ಟ್ ಮಲ್ಪ್ಲೆ ಗೈಸ್ ಸಪೋರ್ಟ್ ಏಪಲ್ ಇಂಪಾರ್ಟೆಂಟ್ ನಿಕ್ಲ ಅಂಚನೆ ಸಪೋರ್ಟ್ ಮಲ್ತಾನೆ ಇಂಚನಂಜಿ ಎಡೆಡ್ ಅಂಜಿ ಕಂಟೆಂಟ್ ಪತ ಬರ್ಪೆಂದು ಗೈಸ್ ನಿಕ್ಲೆಡ ಪನ್ನೊಂದುಲ್ಲೆ ಫಸ್ಟ್ ದಾದ ಕೆಲಸ ಮಲ್ಪೇರ್ದು ನಿಕ್ಲೆ ಡೌಟ್ ಟಿಪ್ಪು ಕೆಲಸ ದಾದ ಮಲ್ಪೇರ್ದಿಲ್ಲ ಪನ್ಪೆ ದಾದ ಪುರ ಕೆಲಸ ಮಲ್ಪೇರ್ದು ಬೊಕ್ಕ ಆರು ಜನಲ ತಂಪೊಪ್ಪನ ಒಂಜಿ ನಂಬರ್ಲ ಪಾಡುವೇನೆ ನಿಕ್ಲೆ ಜನ ಬೋಡಂಡ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಏನು ಪುರ ಬೇಲ ಅನ್ಪೇರ್ಲ ಪನ್ಪೆ ಗೈಸ್ ಒಂಜಿ ಕ್ಯಾಟ್ರಿಂಗ್ ದ ಮದಿಮೆದ ಪುರ ಇತ್ತೆ ವಾಲ್ಡ್ ಕ್ಲೀನ್ ಮಲ್ಪುನ ಪಾತ್ರೆ ಎಕ್ಕುನ ಇರೆದೆಪ್ಪುನು ಅಂಚೆ ಕ್ಯಾಟ್ರಿಂಗ್ ಮಂಡಕ್ಕ ಬಲಸ್ನ ಪೂರಲ ಬೇಲ ಮಲ್ಪೇರು ಐದು ಬೊಕ್ಕ ತೋಟದ ಕೆಲಸ ಎಲ್ಲ ಮಲ್ಪೇರು ತೋಟದ ಫಸ್ಟ್ಗೆ ಎಡ್ಮ ಅಂಟೆಗೆ ಹೋದು ಮುಜರೆ ಅಂಟೆ ಬಿಡೊಂದಿತ್ತೇರು ಅವು ಬಂಡ ಬೇಗ ಹೋದು ಬೇಗ ಬರ್ಪೇದಿರು ಅವು ಇಷ್ಟ ಐಜಿಂದ 1 ಗಂಟೆಗೆ ಹೋದು 5 ಗಂಟೆ ಬೇಲ ಅನ್ಪೇರು ಪಂಡ ಒಂಜಿ 13 ಜನ ಮುಟ್ಟುಲ್ಲಿರು ಬೇಲೆಗೆ ಪಂಡ ರಿಕ್ಷಾ ಮಂತಂ ಪೋಪುನು ಅಜಕ್ಕರು ಅಂಚಿಪುರ ಪೋಪೆರು ಅಜಕ್ಕರು ಅಂಡರ್ ಆಲೈನ್ ಮೊಕ್ಕ ಕಾರ್ಲ ಮೂಜೂರು ಅಂಚಿಪುರ ಪೋಪೆರು ಬೇಲೆಗೆ ಪಂಡ ಈ ವೇರೆಡು ಕೈತಲ್ ಇತ್ತನ ಪೋಪೆರು ಮಣ್ಣು ತುಂಬುನ ಬೊಕ್ಕ ಗೊಬ್ಬರ ತುಂಬುನ ಪಜಿರ್ ದೆಪ್ಪುನ ಬೊಕ್ಕ ಕೇಯ್ ಕೊಯ್ಪುನ ಕೈ ತುಂಬೊಂದು ಬರ್ಪುನ ನೇಜು ನಡ್ಪುನ ಪ್ರತಿ ಒಂಜಿ ಬೇಲೆಲ್ಲ ಮಲ್ಪೇರು ಆಗ್ಲು ಒಂಜಿ ಜನಲ ಗಮ್ಮತ್ತುಲ್ಲೇರು ಇತ್ತ ರೇಟೆಡ್ ಇತ್ತೆ ಸಂಬಳ ಜಾಸ್ತಿ ಆತಂಡ ಆಮೇಲೆ 500 ರೂಪಾಯಿ ಸಂಬಳ ಆತನಿಗೆ ಯಾನ್ ಕೇಂಡೆ ಸಂಬಳ ಇತ್ತಂದ 500 ರೂಪಾಯಿ ಬಂಡೇರು ಸಂಬಳ ದುಂಬು 400 ಇತ್ತಂಡು ಇತ್ತೆ ಪನ್ಪನಂತ ಒಂಜಿ ಅಂಗಡಿ ಪೋಂಡ್ಲ 100 ರೂಪಾಯಿಗೆ ನಮಕ್ ದಾಲ ತಿಕ್ಕು ಜಿತ್ತೆ ದುಂಬು 100 ರೂಪಾಯಿಗೆ ಮಸ್ತ್ ಸಾಮಾನು ಕೊನಾರ ಇತ್ತು ಇತ್ತು ರೇಟ್ಲ ಜಾಸ್ತಿ ಅಂದ್ ಪೋತುಂಡು ಅಂಚೆ ಸಂಬಳ ಇತ್ತು ಜಾಸ್ತಿ ಬೆನ್ಪನಕ್ಲೆಗ್ ಅಂಚದು ರಿಕ್ಷಲ್ ಅಂಚನೆ ರಿಕ್ಷದ ಬಾಡಾಯಿ ಪೂರ ಎಷ್ಟ್ರ ಬೇತನೆ ಪೂರೋಡ್ಗೆ ಬೊಕ್ಕೊಂಜಿ ಟೀಮ್ ಒಂದು ಮೆಂಬರ್ ನಿಪ್ಪೇರು ಒರಿ ಜನ ಲೆತಂ ಪೋಪುನೆ ಸಂಬಳ ಪೂರ ಲೆತಂ ಪೋಯಿನ ಕೊರ್ಪುನು ಬೊಕ್ಕಾಗ್ಲು ಪಾಲ್ ಮಲ್ಪೇರು ಸಂಬಳ ಪೂರಕ್ಲೆಲ್ಲ ಕೊಡ್ದು ರಿಕ್ಷದ ಲಂಚನೆ ಅವು ಒಂಜಿ ಟೆಂಡರ್ ದಾಕ ಒಂಜಿ ಪೊಂಜು ಆರಡ ಕೊರ್ನಾಡು ಈ ದುಡ್ಡು ಸಂಬಳ ಅಂಚನೆ ರಿಕ್ಷದಲ್ಲ ಬೊಕ್ಕ ಆಕಡೆ ಫಸ್ಟಿಗೆ ನೋಡು ಬಾಡಾಯಿ ಏತು ರಿಕ್ಷದ ಅಂಪುರ ಕೇಂಡ ಪಂಡ ಒಟ್ಟು ಮಲ್ತದು ಶನಿವಾರದಾನಿ ಕೊರ್ರಾಪುಂಡು ಅರೆಡ ಒಂಜಿ ಅಕ್ಕ ಒಲ್ಲೇರು ಪೂರ ಜನ ಲೆತಂಪ ದೂರ ಕೆಲಸಗಳು ಲೆತಂಪೋಪೇರು ಬೊಕ್ಕ ಮಣ್ಣು ತುಂಬನಲ್ಲ ಅಂಚನೆ ಕೆಲ ಕೊಟ್ಟು ಮಣ್ಣು ತುಂಬುಜೇರು ಜನ ಲೆತ್ತಂದು ಬರ್ತನಲ್ಲ ಮಣ್ಣು ತುಂಬನ ಇಟ್ಟು ಸುಮಾರು ಜನ ಉಳ್ಳೇರು ಗಟ್ಟಿದ ಒಂತೆ ತುಂಬುನಾಕ್ ಮಣ್ಣು ತುಂಬುನಾಕ್ಲು ಅಂಚನೆ ಪಜ್ಜೀರ್ ತೋಟದ ಪಜ್ಜೀರ್ ಕ್ಲೀನ್ ಮಲ್ಪುನ ಆಡು ಒಂಜಿ ಸರ್ಕಾರಿ ಗೊಬ್ಬರ ಬಣ್ಣ ಆಡು ಕಿದೆ ಗೊಬ್ಬರ ಪ್ರತಿ ಒಂಜಿಕ್ಲ ಧೈರ್ಯಡು ಉಂಬೇರೆ ಆ ಪೂಜಿದ ಊಲ ಮನ್ಪುಜೆರೆ ಬೇಲೆ ಸುಮಾರು ಜನ ಬೇಲೆ ತೂದು ಕ್ಲೀನ್ ಉಂಡು ಬೇಲೆ ಎತೋ ಜನ ಲೆಪ್ಪೆರು ಅಂಚನೆ ಫೋನ್ ಮಲ್ತದು ಬಲ್ಲೆ ಇಂಕ್ಲಡೆ ಬಲೆ ಅಂಕ್ಲ ಬೇಲೆ ಉಂಡು ಬಂಡ ಬೇಲೆಲ್ಲ ಕ್ಲೀನ್ ಬೊಕ್ಕ ಕಿರಿಕಿರಿ ಬುಡ ದಾಲೇಜಿ ಬೇಲೆದವಳು ಅಂಚ ಬುರು ಒಲ್ಲೇರು ಅದಕ್ಕೆ ನಿಕ್ಲೆ ಜನ ಬೋಡಂಡ ಯಾ ನಂಬರ್ ಕೊರ್ಪೆ ಆಸ್ಕನೆಕ್ ಕಾಂಟ್ಯಾಕ್ಟ್ ಮಲ್ಪುಲಿ ಪಂಡ ಇಂಕ್ಲು ಯಾಲ್ಲ ಫಸ್ಟಿಗೆ ಯೂಟ್ಯೂಬ್ ಮಲ್ಪರ್ದು ಮುಂಬಾಕ್ಲಂಟು ಪೋದು ಇತ್ತೆ ಬೇಲ ಮಂತದಿತ್ತೆ ಅಂಚದು ಗೊತ್ತು ನಿಂಕ್ ಫುರ್ಸೊತ್ತಿತ್ತಂಡ ಪೋಪೆ ನಾಕ್ಲಂಟುಲ್ಲ ಜಾಯಿನ್ ಆಪೆ ಬೇಲೆಗ್ ಇದು ಕ್ಯಾಟ್ರಿಂಗ್ಸ್ ದಾಡ್ ಇಂಚವಲ್ಲ ಟೈಮ್ ಇತ್ತಂಡ ಪೋಪೆ ಟೈಮ್ ಇಜ್ಜನೆ ಯಾಲ್ ಕೆಲಸ ಪೋಪುಜಿ ಫುರ್ಸೊತ್ತಿ ಇತ್ತಂಡ ಪೋಪೆ ಅಂಡ ಎಲ್ಲ ಯೂಟ್ಯೂಬ್ ಮಲ್ತದಿಪ್ಪೆ ಅಂಚ ಇಂಕ್ಲ ಬೇತೆ ಕೆಲಸ ಇಪ್ಪು ಫ್ರೀ ಇತ್ತಂಡ ಪೋಪೆ ನಾಕ್ಲೊಟ್ಟುಗು ಬಂಡ ಒಂಜಿ ಮನಸ್ಸು ಖುಷಿ ಗಮ್ಮತ್ ಜನ ಬೇಲೆ ಮಲ್ಪನೆಕ್ಲ ಒರಿಯರ್ ಇಲ್ಲಡೆ ಬೇಲ ಮಲ್ಪನೆಕ್ಲ ವ್ಯತ್ಯಾಸ ಇಪ್ಪುಂಡು ಒಂಜಿ ಕಾಮಿಡಿ ಆಪುಂಡು ಗಮ್ಮಚ್ಚನೆ ಇತ್ತಂಡ ಒಂಜಿ ಅನ್ಪೇರ್ತಾರೆ ಟೆನ್ಷನ್ ಇತ್ತಲ್ಲ ಮರತ್ ಹೋಗ್ಬಿಡುಂದು ಅಂಚ ಒರೊರ ಟೈಮ್ ಇತ್ತನ ಪೋಪೆ ಟೈಮ್ ಇಜ್ಜನೆ ಪೋಪುಜಿ ಪಂಡ ಬಾಲೆಲ್ಲ ಕಿನ್ಯ ದುಂಬು ನೈಕೆ ಪೋಂದಿತ್ತೆ ಬೀಜ ಬೆರೆಸಂದಿತ್ತೆ ಬೀಜ ಬೆರೆಸನ ಬೇಲ ಪೋಂಡು ಬಂಡದು ಅಕ್ಲಟ್ಲ ಜಾಯಿನ್ ಆದ ಅಕ್ಲಟ್ಲ ಬೇಲೆ ಮಂತಿರ್ಲ ಗೊತ್ತುಂಡು ಇಂಕ್ ಜೊತೆ ಕ್ಯಾಟ್ರಿಂಗ್ಸ್ ಅಂಚನೆ ಇತ್ತು ಇರದೆಪ್ಪುನಾಡು ಕೆಲ ಜನ ಅನ್ಪೇರು ಬೇಲೆಲ್ಲ ಎತ್ತಿಬೇಕು ನಾವು ಮಡೆ ತೀರದೆಪ್ಪುಜಿ ಎಂಕ್ ಅವು ಹಾಪುಜಿ ಉಂದ ಹಾಪುಜಿ ಪಂಡ ಮಲ ಬಾಜನ ಬರೀತಂಡ ದೆಕ್ಕರೆ ಹಾಪುಜಿ ಒಂದು ಪ್ರತಿ ಒಂಜಿ ಬೇಲೆಲ್ಲ ಅಕ್ಲು ಮಲ್ಪೇರು ಪಂಡ ಐತೆ ಕೆಲವು ಇಲ್ಲೋ ಕೆಲವಾಗ ಕ್ಲೀನಿಂಗ್ ಮಲ್ಪರ ಪುಡಿ ಇಲ್ಲು ಕ್ಲೀನಿಂಗ್ ಮಲ್ಪರ ಸುತ್ತ ಕ್ಲೀನಿಂಗ್ ಮಲ್ಪರ ಬಲ್ಲೆಗೆತ್ತರ ಸಿಟಿಟ್ಲ ಪೋಪೆರಾಕ್ಲು ಮಸ್ತ್ ಕೋಡಿಡ್ ಕಾರ್ಲ ಬೇಲೆ ಮಲ್ದೆರಾಕ್ಲು ಅಂಚದು
ಇಕ್ಲಿ ಜನ ಬೋಡಂಡ ಕಾಂಟ್ಯಾಕ್ಟ್ ಮಲ್ಪಲಾರೇನೆ ಪಂಡ ಆರೆ ಪಂತನತ ಹಿಂಗೆ ಯೂಟ್ಯೂಬ್ ಪಾಂಡ ಇಂಕ್ಲಿಗೆ ಬೇಲೆ ಇತ್ತಿನ ಪಲ್ಲ ಒಂಜಿ ಬೇಲೆ ತಿಕ್ಲಕ ಮಲ್ಪಲ ಅಂದೆ ಪಣಿತೆ ಗೊತ್ತುನತ ಮಾಂದ ಸಾಲ ಪೂರ ಎತ್ತಂಡ ಕಟ್ಟುಡು ಇಂಚಂಡೆಲ್ಲ ಬೇಲೆಗೆ ಏನೊಂದು ಪೂಡು ಅಂಚದು ನೀಕ ಜನ ಬೋಡಂಡ ಅರೇನು ಕಾಂಟ್ಯಾಕ್ಟ್ ಮಲ್ಪಲೆ ಬಕ್ಕ ಎನ್ನ ಯೂಟ್ಯೂಬ್ದ ಪೂದರ್ ಎನ್ನ ಪೂದರ್ಲ ಬತ್ತು ಊರ್ನು ನಿಗ್ಲಿ ಗೊತ್ತಾಪುಂಡು ಊರ್ನತ್ತು ಸಾರಿ ನಾ ಪೂದರ್ ಇಪ್ಪುಂಡು ಇಂಚಿನ ನಂಬರ್ ಕೊರಿಯರ್ ಕಾಂಟ್ಯಾಕ್ಟ್ ಮಲ್ಪಲೆ ಇಂಚಿನ ಬೇಲೆ ಉಂಟು ಪಂಡ ಖಂಡಿತ ಆರು ಜನ ಮಲ್ತೊಂದು ಭಿಕ್ಷೆ ಮಲ್ತೊಂದು ಬರ್ಪೇರು ಇಷ್ಟ ಅಂಡ ಲೈಕ್ ಮಲ್ಪಲಿ ಶೇರ್ ಮಲ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದ ಸಪೋರ್ಟ್ ಮಲ್ಪಲೆ ಗೈಸ್ ಸಪೋರ್ಟ್ ಏಪಲ್ ಇಂಪಾರ್ಟೆಂಟ್ ನಿಕ್ಲ ಗೈಸ್ ಈ ಕಾಂಡೆನಿ ಬಸ್ 6 ಗಂಟೆಗೆ ಸ್ಟಾರ್ಟ್ ಆಯ್ತು ಮತ್ತೆ ನಾಳೆಲ್ಲ ಗಂಟೆ 7 ಒಂದು ಬರ್ತುಂಡು ಬಸ್ ಬಿಡೊಂದಿಜ್ಜಿ ಫುಲ್ ಮೋಡ ಆಗ್ತುಂಡು ಗೈಸ್ ಇಟ್ಟು ಇಂಚಿನ ಬಸ್ ಅವರೊಂದುಂಡ ಬಸ್ ಕಮ್ಮಿ ಅರಣಿಕೆ ನಂದಿಜ್ಜಿ ಗೈಸ್